ಹಾಯ್ ನಮಸ್ತೆ ಮಾತೆರೆಗ್ಲ ಇನ್ನಿ ಬದನೆಕಾಯ್ದ ಉಪ್ಪು ಕರಿ ಮಲ್ತೊಂದೆ ನೆನ್ನೆ ಯಾನ್ ಎಂಚ ಮಲ್ತೊಂಡೆ ಅಂದ್ ತೂನ್ ಬರ್ಕ ಫಸ್ಟ್ ಟೈಮ್ ಎನ್ನ ಚಾನಲ್ ತೂಪಿನಕ್ಲು ದಯವಿಟ್ಟು ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಸಪೋರ್ಟ್ ಮನ್ಪಲೆ ಇಂದೆ ಬದನೆಕಾಯಿನ ಕಟ್ ಮಂತುದು ನೀರ್ಡ್ ಪಾಡೊಂಡ ಐತ ಕೈಪೆಲ ಬೊಕ್ಕ ಕಲರ್ಲ ಕ್ಲೀನ್ ಮಲ್ತ್ ಬರ್ಪುಂಡು ಕೈಪೆಲ ಪೋಪುಂಡು ಇತ್ತೆ ಐಕ್ ಚೂರು ಉಪ್ಪು ಪಾಡ್ದ್ ನೀರುಡು ಲಾಯ್ಕುಡೆ ಮುರ್ಕದ್ ಚೆಕ್ಕೊನ್ವೆನ್ ಇಂಚ ಮಂತೊಂನೆಡ್ದಾತ್ ಬದನೆಕಾಯಿ ತುಲೆ ಕ್ಲೀನ್ ಆತ್ ಇಪ್ಪುಂಡು ಇತ್ತೆ ಒಂಜಿ ಪ್ಯಾನ್ ಬನಲೆ ಬಿಚ್ಚಾರು ದೀತೆ ನೆಕ್ 2 ಚಮಚದಾತ್ ತಾರೆದ ಎಣ್ಣೆ ಪಾಡ್ದೆ ಚೂರು ಸಾಸಿವೆ ಪಾಡ್ದೆ ಬೊಕ್ಕ ಉರ್ದುದ ಬೇಳೆ ಚೂರು 2 ಉಣ್ಗೆಲ್ ಮುಂಚಿ ತುಂಡು ಮಂತುದು ಪಾಡ್ದೆ ಅಂಚನೆ ಚೂರು ಬೇವು ಸೊಪ್ಪು ಕಾರಗ್ 2 ಕಾಯಿ ಮುಂಚಿ ಕಟ್ ಮಂತುದು ಪಾಡೊನ್ಕ ನೆನಿತೆ ಉರ್ದುದ ಬೇಳೆ ಕಂದು ಕಲರ್ ಬರ್ಪುನೇಟ ಫ್ರೈ ಮಂತುಕ ಕರೆಂಚೆರ ಬಲ್ಲಿ ಚೂರು ಕಲರ್ ಚೇಂಜ್ ಆಪುನೇಟ ಫ್ರೈ ಮಂತುನ್ಕ ಬೊಕ್ಕ ನಮ ಕಟ್ ಮಂತುದೀತನ ಬದನೆದ ಪೀಸ್ನ್ ಇಂದೆಕ್ ಪಾಡೊನ್ಕ ಆಯಿಲ್ ಚೂರು ಸೋಕ್ ಮಂತುದು ಫ್ರೈ ಮಂತೊಂದುಲ್ಲೆನ್ ರುಚಿಗೆ ಏತ್ ಬೋಡಾತ್ ಉಪ್ಪು ಸೇರ್ಸಕ ಅಂಚನೆ ಚೂರು ಚಿಟಿಕೆ ಮಂಜಲ್ದ ಪೊಡಿ ಪಾಡ್ಕ ಐಟ್ ನಂಜಿತಂಶ ಇತ್ತನ ದೆಪ್ಪೆರಗ್ ನಮ್ಮ ಮಂಜಲ್ದ ಪೊಡಿ ಪಾಡ್ನ ಅಂಚನೆ ಕಲರ್ಲ ಸೋಕು ಬರ್ಪುಂಡು ಚೂರು ಪುಳಿಲ ಬೊಕ್ಕ ಚೂರು ಒಂಜಿ ತುಂಡುದಾತ್ ಎಲ್ಲೆ ತುಂಡುದಾತ್ ಬೆಲ್ಲ ಎಲ್ಲ ಸೇರ್ಸದ್ ಅರ್ಧ ಗ್ಲಾಸ್ ದಾತ ನೀರು ಆ್ಯಡ್ ಮಂತುದು ಮುಚ್ಚಳ ಮುಚ್ಚಿದು ಬೇಯ್ಯರ ಬುಡ್ಕ ತುಲೆ ಇತ್ತೆ ಅರ್ಧ ಬೇಯ್ತನುಂದು ಇತ್ತೆ ಉಪ್ಪು ಕಡಿಮೆ ಇತ್ತನ ಸೇರ್ಸವನಲ್ಲಿ ಬೊಕ್ಕ ಯಾನ ಪೆರದೀತನ ತಾರೈನ್ ಸೇರ್ಸವೊಂದುಲ್ಲೆ ಒಂಜಿ 3 ಸ್ಪೂನ್ ದಾತ್ ಇತ್ತಂಡಾತೆ ನೆನ್ನ ಸೋಕುಡು ಮಿಕ್ಸ್ ಮಂತುದು ಒಂಚೂರು ಪೊರ್ತು ಬೇಯ್ಪವುಡು ತುಲೆ ಇತ್ತೆ ರೆಡಿ ಆಂಡ್ 5 ನಿಮಿಷಡ್ ರೆಡಿ ಆಪುಂಡು ಒರ್ಪೆಲ ತನುಪ್ಪುಗು ಬಾರಿ ಲೈಕ್ ಆಪುಂಡು ಒರೋ ಟ್ರೈ ಮನ್ಪುಲೆ ನಿಕ್ಲೆ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಥ್ಯಾಂಕ್ ಯು.